ಮನೆಗೆ ಹೋಗುತ್ತಲ್ಲ. ನಮಸ್ಕಾರ ನಮಸ್ಕಾರ. ಯಪ್ಪ. ಹಾ ಹಾ ಹಾ. ದಾಯ ನಮಸ್ಕಾರ ಕೊರ್ನಿ. ದಯ ದಯ. ನಾನು ಒಳ್ಳ ನಮಸ್ಕಾರ ಕೊರಂದೆ ಪೋಯಂಡ. ಬೊಕ ಪಿರವ್ರದು ನಿಕಲ್ ನೆರ್ಪರ್. ಅತ್ತ. ಆ ಇತ್ತೆ ಒಂಚೂರು ಮಲ್ಲ ಜನ ಆತೆ, ಒಂಜಿ ಮೂಜಿಗಾಸು ದಯಾತೆ, ಒಂಜಿ ನಮಸ್ಕಾರ ಕೊರ್ರ ಸನ್ನಿನ್. ಹಾ ಹಾ. ಐಕ್ ನಮ್ಮ ಸುರೂಕು ನಮಸ್ಕಾರ ಕೊರ್ಪುಂಡು. ಒಂಜಿ ಬರ್ತುಡು ನಮ್ಮ ಜೀವನ ಎಂಚ ಇತ್ತುಂಡು? ಇಂಚಿ ಇಂಚಿ. ದಾಲ ಇಜ್ಜಾಂಡು. ಹಾ ಹಾ. ದಾಲ ಇಜ್ಜಾಂಡು ಮಂಡ. ಹಾ. ಒಂಜಿ ಬೊರ್ತಿತ್ತುನ ಒಂಜಿ ಬೊರ್ತಿಜ್ಜಾಂಡು. ದಾಲ ಇಜ್ಜಾಂಡು. ತರೆಕ್ ನುಪ್ಪಿಜ್ಜಾಂಡು, ಬಂಜಿಗೆ ಎಣ್ಣೆ ಇಜ್ಜಾಂಡು. ಅತ್ತ ದಾಲ ಇಜ್ಜಾಂಡು. ದಾಲ ಇಜ್ಜಾಂಡು. ಕುಂಟುಲ ಇಜ್ಜಾಂಡು. ಕುಂಟಿತ್ತು ನೀರು. ಹಾ ಹಾ. ಕುಂಟಿಜ್ಜಾಂಡತ್ತು. ಹಾ. ಬಡೆಪ್ಪ ತಾತಿತ್ತು. ಹಾ ಹಾ. ಬಂಜಿಗೆ ಎಣ್ಣೆಜ್ಜಿ, ತರೆಕ್ ನುಪ್ಪಿಜ್ಜಿ. ಇಂಚಿ ದಾಲ ಇಜ್ಜಿಲ್ಲ, ಬಂಜಿಗೆ ಎಣ್ಣೆ ಕೂಡ. ತವಂಜಿನ ಹೇಳ್ತೀರಿ. ತಲೆಗೆ ಎಣ್ಣೆ ಇಜ್ಜಿ, ಬಂಜಿಗೆ ನುಪ್ಪು. ಆ ಗತಿಗೆ ಎಟ್ಟಿಡುತ್ತಂಡು. ಹಾ ಹಾ. ಬಕ್ಕಂಡ ಒಂಜಿ ಪ್ರಾಯಗು ಬತ್ತಿ ಬೊಕ್ಕ ಹಾ. ಒಂತೆ ದಾನಲ ಪಣವು ಸಂಪಾದನೆ ಮಲ್ಪೊಂದು ಊರುಡು ಮಾತ ಬೇಲೆಗ್ ಬೋಯ. ಹಾ. ದಾಲ ಮಲ್ಲ ಸುಖಾಯಿಜಿ. ಹಾ ಹಾ. ಬಕಾರಿ ಎರಡ ಇಂಚನೆ ಮಣ್ಣ ಗಟ್ಟದಾರ ಬಂಡೇರು. ಈ ಎಂಕಲೂರು ಗಟ್ಟಗ ಬೋಲ ಮಾರ, ಒಂಜಿ ಮೂಜಿ ಕಾಲು ಕಾಸಾಪುನ ಅಂಚಿಗೆ ಪೋಂದು. ಅಂಚ ಒಂಜಿ ಗರ್ಗಸನ ಪುಗೇಲ್ಡ್ ದೀವೊಂದು ಹಾ ಹಾ. ಗಟ್ಟಗ ಮಿತರ್ನಿ. ಅದ ಅದ. ಹಾ. ಅಂಚ ಬತ್ತು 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 ನಮ್ಮ ಸೋಮವಾರಪೇಟೆಗೆ ಎತ್ಯ. ಓ, ಸೋಮವಾರಪೇಟೆ. ಸೋಮವಾರಪೇಟೆ ಜನ ಏರು ಗೊತ್ತಾಂಡ? ಏರು ಏರು. ಸೋಮಶೇಖರ್ ಎತ್ತಿ. ಆ ಸೋಮವಾರಪೇಟೆ ಅಂದ್ರೆ ಸೋಮಶೇಖರ್. ಸೋಮಶೇಖರಿ. ಹಾ. ಇಟ್ಟೆವು ಸೋಮಶೇಖರೇ ಹತ್ತಿನಿ. ಯಾಣೆ ಸೋಮು. ಹಾ, ದುಂಬು ಖಾಲಿ ಸೋಮು. ಅದ. ಇತ್ತಂತೆ ಕಾಸುದ ಬುಕ್ಕ ಸೋಮಶೇಖರಿ. ಹಾ. ಸೋಮಶೇಖರ್ ಅಣ್ಣಿ. ಹಾ. ಸೋಮಣ್ಣಿ. ಹಾ. ನಾನು ಅಂತ ಸಮಯ ಉಂಡೆ ಸೋಮು ಅಮ್ಮೆ ಉಂಡೆರಲ್ಲ ಉಂಡೆ. ಹಾ ಹಾ. ಕಾಸಿತ್ತು ಮರ್ಯಾದೆ ಇತ್ತು. ಅದ ಅದ. ಬಗ ನರಮ್ಮನೆ ಒಂಚೂರು ಮರ್ಯಾದೆ ತಿಕ್ಕೋಡ. ಹಾ. ಕೈಟ್ ಕಾಸು ಬೋಡು. ಹಾ. ಈ ಜನ ಮೈಟ್ ಮಾಸ ಬೋಡು. ನಿನ್ನಡೆ ತೂಗು ಕಮ್ಮಿ ಆಯ್ತು. ಎನ್ನಡ ಮಾಸ ಅಂತ ಕಮ್ಮಿ ಆತು. ಅದ ಅದ. ಕಾಸು ಅಂತ ಉಂಟು. ಹೌದಾ, ನಿಮಗೆ ಕರಾಯಿ? ಕರಾಯಿನಿ ಮಂಡ ಯಾನು ಉಪ್ಪುದ ಮರ ಇಡಿ ಬಾರ್ದಿದ್ದಿತ್ತೇನೆ ಕರಾಯಿನ. ಹಾ. ಎಲ್ಲ ಜೀವನ ಇಚ್ಛ. ಅದ. ಹಾ. ಅತ್ಯ. ಓ. ಈ ಮೋನೆಗೆ ಪಾಡ್ದ ಮೋಡಿನ ಮಂಡೆಗೆ ಪಾಡ್ದ. ಲೇ. ಮೋನೆ ದಿವಸ ಮಂಡೆ ಕೊಡ್ತೇವೆ. ಅಂಚದಾಲಜ್ಜವು ಅವು ಮೋನೆಗೊಟ್ಟೆ ಇಂಚನೆ ಉಂಟು ಮಂಡೆ ಮೋನೆ ಬರೋ ಒಂಜಲೆಕ್ಕೆತ್ತದು. ಅದ. ಮೋನೆ ಮಂಚೂರು ರಡ್ಡು ಮೂಜಿ ಬಗೆ ಕಲತ್ತದು ಮೆತ್ತಾಯಿ. ಮಾತಾದಿಗಲ್ಲ ಪೊಂಜನಗಳು ಮೆತ್ತಾವುನಿ. ಅಂಚೆ ಎಣ್ಣೆ ಇಲ್ಲ, ಯಾನೇ ಮೆತ್ತಾವನು ಶುರು ಮಾಡ್ತೀನಿ. ಅದ. ಅಂದ ಅಂದ ತುಲೆ ಪರಿಸ್ಥಿತಿ ಓಡೆ ಮುಟ್ಟೆ ಎತ್ತನಿ ಚೇಂಡ. ಆನೆ ಆನೆ. ಸೋಮಾರ್ಪೇಟೆಗೆ ಬರ್ತದೆ ಬೇಲೆ ನಾಡೊಂದು ಬೈನಿ. ಹಾ ಹಾ. ಆತ ಹೊರ್ತು ಮಂಡ್ಯರು ಬಾರಿ ಮಲ್ಲ ಒಂಜಿ ತೋಟದಾರುಲೇರು, ಮಾರಿ ಮಲ್ಲ ದನಿಕುಲು ಆರು ನಲ್ಪ ಬೇಲೆಗೆ ಜನ ಬೋಡು. ಹಾ ಹಾ. ನಮ್ಮ ಬೇಲೆಗೆ ಬೋಯ. ಬೇಲೆ ಬೇಲೆ. ಬೇಲೆ ಅಂಚಿನ ಇಂಚಿನ ಬೇಲೆ. ಮುಂಚಿ ಒಯ್ಪುಣ. ಇದು ಇದು ಬೇಲೆ ಬೇಲೆ. ಬೇಲೆ ಇಂದ ಅಪಘಾತ ಕತೆ. ಹಾ. ದುಂಬುದ ಕತೆ ಮನ್ಪುಣೆ. ಹೂ ಮುಂಚು ಮುಂಚುಡಿ ಕೆಲವು ಕೆಲವು. ಅನ್ನಂದು ಕಾಯಿ ಮುಂಚಿ ಪರ್ಣ ಮುಂಚತ್ತು. ಹಾ, ಹಾ. ಎಡ್ಡೆ ಮುಂಚಿ ಕೊಯ್ಪುಣ ಬೇಲೆ. ಹಾ, ಎಡ್ಡೆ ಬೇಲೆ ಬೇಲೆ. ಹಾ, ಎಡ್ಡೆ ಬೇಲೆ. ಹಾ ಹಾ. ಇಂಚ ಏನಿದೀದು ಎಡ್ಡೆ ಮುಂಚಿ ಕೊಯ್ಯೊಂದುಲ್ಲೆ ಭಾಗವತರೆ. ಅವು ಓಳ ಪುನಗೆ. ಓ. ಎಡ್ಡೆ ಮುಂಚಿ. ಎಡ್ಡೆ ಮುಂಚಿ ಬೂರುಡಾಪುಣಿ. ಹಾ ಹಾ. ಬೂರುಟಿ. ಊರುಡ. ಹಾ. ಒಕ್ಕ ಏಳಿ ಇರ್ತದೆ. ಅವು ಮರಕ್ಕು ಬಿಡ್ತುಜ. ಓ, ಊರು ಮರಕ್ಕೆ. ಬೂರುಡು ಮರಕ್ಕು ಬುಡ್ಪುಡಿ. ಅಂದ. ಆ ಬೊಕ ಬೂರು ನೆಲಟ್ಟೆ ಬುಡ್ಪುಣ್ಣು. ಹಾ ಹಾ. ಆರ್ಲ ತುಲೆ ಗುವ್ವೇಲು ಕೊಡಪ್ಪನ ಬುಡ್ಲೆ ಒಂದು. ಹಾ ಹಾ. ಅಂಚ ಏನಿದೆ ಎಡ್ಡೆ ಮುಂಚೆ ಕೊಯ್ಯೊಂದುಲ್ಲೆ ತಿರ್ತಿದ್ದು ಕಿಸ್ ಕಗೆಂಡು. ಅಲ್ಲ, ಏಳಿ ಜಾರ್ ಜಾರ್ ಜಾರ್. ಏನು ಜಾರ್ನ ದಡೋಳಗೆ ಇಂಜ ಬೂರ್ನ ಸೊಂಟ ಒಲಿಯುಜ ಇಂದು ಕಿಸ್ ಕಂದ್ಗೆಂಡು. ಸೊಂಟ ಇದ್ದನೆ ಕತೆ ಕೊಡಿಲ್ಲ. ಅಷ್ಟೇ ಏನಾರು ಉಂಟು ಸಬಾ. ಯಬ್ಬ, ಎನ್ನ ಸೊರ ಪೋಯ್ನೆಗಲ ಒಂಜಿ ಸೊರ ಬರ್ಪುಣೆಗಳ ಸರಿಯಾತು. ಇಂದು ಓವು ಶಬ್ದಗೆ ನಾವು ಕಿಸ್ಕ ಕೇನ್ನೆ ಓವು. ನಾನೇ. ಇಂಚ ತಿರ್ತದೂಪೆ ಒಂಜಿ ಪೊಣ್ಣು ಏನಂತ ತೆಲ್ತೊಂದುಲ್ಲ. ಈ ಒಳ್ಳ. ಯಾರು ಏನಿಡುಲ್ಲೆ. ಆಳೋಳು. ತಿರ್ತುಲ್ಲಲ್ಲ. ತಿಳ್ತದೆ. ಓ. ತಿಳ್ತದೆ. ಅವು ಬಹುಶಃ ಏನಂದ್ರೆ ತೂತೊಂಜಿ ಖುಷಿ ಆಯ್ನ ಅದಿಪ್ಪು. ನಿನ್ನ ನನ್ನ. ಜೈ ಜೈ. ಟೈಮ್ ಯಾನಂಜಿ ಪೊರ್ಲತ್ತ. ಏರು ಏರು. ಯಾನು. ತುಗಂಚಿದ್ರೆ ರಾಮ ರಾಮ. ಆತ ಅವಳು ಎನ್ನ ಅವಳು ಪೊರ್ಲಿತ್ತು ಆಂಡಿ. ಹಾ. ಬಗವ್ರೆ ಏನಾದ್ರು ಕಡೆತ್ತ ಇತ್ತು. ಅದ. ಅಂಚ ಅವು ಅಡಗು ಆಳ್ ತೆಲ್ತಾಳೆ ಯಾನ ತೆಲ್ತೆ. ಹಾ. ಆಣಿದ ದಿನ ಮುಗಿಡು. ಅದ. ಮನದನೆ ಪಿರ ಕೊಯ್ಯೊಂದುಳ್ಳೆ ಪಿರ ಕಿಸ್ ಕಗೆಂಡು. ಕುಡ ಕುಡ. ಆ. ಹಾ ಹಾ. ಇಂಚ ತುಯ್ಯೆ. ಹಾ. ಅವೇ ಪೊಣ್ಣು. ಹಾ ಹಾ ಹಾ. ಯಾನ ತೆಲ್ತೆ. ಹಾ ಹಾ. ಕಣ್ಣು ಕಣ್ಣು ಒಂಜಾಂಡು ಎಂಗ್ಲ ಒಂಜಿ ಭಾವನೆ ಒಟ್ಟುಗಾಂಡು ಬಕಯ ತೆಲ್ತು ತೆಲ್ತು ಪಾತೆರ ಶುರು ಮಲ್ತ ಎಂಗ್ಲೊಳ ಎಂಜಿ ಮೋಕೆ ಪುಟ್ಟುಡು ತಾನೇ ಅಂದೆ ಈರ್ ಪನ್ಪುಣ ಕೇಂದ್ರ ಜರ ಪ್ರೀತಿಗೆ ಕಣ್ಣಿಜ್ಜತಿ பொண்ணாக கண்ணுண்டி மோக்கேக்கு கண்ணிச்சிந்து ಅಂಚಾಂಡು ಮತ್ತ ಎಂಕ್ಲೊಳೆ ಒಂಜಿ ಮೋಕೆ ಪುಟ್ಟುಂಡು ಒಂಜಿ ಜೋಡಿ ಪಕ್ಕಿಲಾತ ಇಡೀ ಸೋಮಾರಪೇಟೆ ರಾಪುಣೆ ಎಂದು ತೀರ್ಮಾನ ಮಲ್ತ ಆತ ಒಟ್ಟು ದಡಿಕಲ್ ಮಲ್ತ ಜನ ಬತ್ತನು ದಾದನ ಹೆಚ್ಚಿನ ವಿಷಯ ಗೊತ್ತೊಜ್ಜಿ ಎಂಕ್ಲೊಂಜಿ 50 ಜನ ಬೇಲೆಗಿತ್ತ 50 ಜನಲ ಪೋದು ಸಾಲು ಗುಂತ್ಯ ದಣಿಕಲು ಒಂಜಿ ಇಂಚ ಹೊರಗುಣ ಆಸನುಡು ಕುಳ್ಳುದೇರು ಒಂಜಿ ಗೈಟು ಪರಾ ಬೆಡಿಲ ಉಂಡು ಆ ಪೆಡಿ ಪೆಡಿ ರಡ್ಡು ಜನ ದಡಿಯನಕಲ್ಲ ಉಂತೋಂದೇರು ದಣಿಕಲ್ನ ಒಂಜೇ ಒಂಜಿ ಪಾತೆರ ನೆಟ್ಟು ಉಷ್ಣ ಹೆಚ್ಚಾತನಿ ಏರೆಗುಂಬೆ ಬಗಲೆ ಮೂಜಿಗಾಸ್ತಾಗಲೆ ಉಷ್ಣ ಹೆಚ್ಚಾತನಿ ಏರೆಗುಂಬೆ ಅಲ್ಲಿ ಬಳಂತಿ ವಿಷಯ ವಿಷಯನೇ ಬೇತೆ ಏರೆಗುಂಬೆ ಅಂತ ಫಂಡದಾನಾಗ ಎನ್ನೊಟ್ಟಿಗೆ 49 ಜನಲ ರಡ್ಡು ಬಜ್ಜ ಬಿಡ ಯಾನೇ ದೂರುಲ್ಲೆ ಒಟ್ಟುಗಿತ್ತೇರು ಅಗಲು ಪಿರ ಒಯ್ಕೆ ಎನ್ನೆದಿರಿ ಬಾತ್ತಿನಿ ಒಂಜೇ ಬೆಟ್ಟು ದನಿಕಲ್ ಕ್ಯಾಪ್ತಾಂಡೆದೀನಿ ನಮ್ಮ ದಡೋಳ ಕಾಡ್ದ ಮುದೇಲು ಲಕ್ಷ್ಮೆ ಮೂಜಿಗಾಸ್ತೆ ವಂಡೀರು ನಿಕ್ ಮೋಕೆ ಮಲ್ಪೆರೆ ಎನ್ನ ಮಗಳೇ ತಿಕ್ಕತ ನಂಬೆ ದನಿಕ್ಕಿನ ಮಗಳಿಯೇ ಅವು ಪೊಣ್ಣು ಪೋಕಲಂದು ಎಂಕ್ಲ ಗೊತ್ತ ದನಿಕ್ಲ ಮಗಳಂದು ಮೂರ್ನ ಪೆಟ್ಟಿಗೆ ನಮ್ಮ ಕಾರು ಬತ್ತದ ಅಲ್ಪರ್ದ ಇಂಚ ತರೇನ ಇಂಚ ಪೂಜಿಯರು ಪೂಜಿ ಇರಿಕ್ಕ ಅದು ಐಕ ತುಂಬೆ ಓದಿತ್ತನೆ ಪಣೀತಿತ್ತನೆ ಬಕ ಪೂರ್ತಿ ಬೋಂಡು ಪೂಜೆಯರು ಲಕ್ಕ ಏನು ಲಕ್ಕದ ಮಂಡೇರಿ ಎಂಚಿನನೇ ಒಂಜಿ ಪಡ್ಪೋಸು ನರಮ್ಮಣಿ ಆವಡುಂಬ್ಯಾ ನಿನ್ನಡೊಂಜಿ ಸಂಸ್ಕಾರ ಉಂಡು ಹಿರಿಯಾಕಳ ಎಂತುಳಿ ಗುಳ್ಳಲ್ಲಿ ಕಾರು ಪತ್ತು ಅತ್ತ ನಮ್ಮ ದೇವರನಜ ಕಾರು ಪತ್ತು ದಿನತ್ತು ಒಂಜಿ ಪೆಟ್ಟಿಗೆ ಅಡ್ಡ ಬೂರ್ದಿನಿ ಅಂಡ್ ಆರು ಎಂಡಿನೆಂಚ ಈ ಒಂಜಿ ಅಡ್ಡ ಬೂರಿ ಅತ್ತ ಎಂಚಲ ಎನ್ನ ಮಗಳು ಮೋಕೆ ಮಲ್ತಲತ್ತ ಆ ಮದಿ ಮೇಳ ಅಂಡಿ ಓಲೋ ಎಂಚಿನಿ ಒಂತೆನ ಜಾಗ್ ಜಾಗಲ ದಿಕ್ಕಡು ಪೊಣ್ಣುಳ ದಿಕ್ಕಡು ಖುಷಿ ಆಂಡ್ ಮದಿಮೆಂಜಿ ಕರೀನು ಮದಿಮೆದ ಆನಿ ಒಂಜಿ ಪ್ರಥಮ ರಾತ್ರಿ ಇಜ್ಜ ಒಂಜಿ ಸುರುತ್ತ ರಾತ್ರಿ ಸುರುತ್ತ ರಾತ್ರಿ ಎಕ್ಲೆ ಮಾತ್ರ ಜೌನಿಕ್ಲೆ ಮಲ್ಲಾಗ್ಲೆ ಮಾತ್ರ ಬಗ ಮದಿಮೆ ಐನಲ್ಲಿ ಮಾತೆರೆಗಳು ಉಂಡವು ಪ್ರಥಮ ರಾತ್ರಿ ಕೆಲವರಿಗೆ ಮಾತ್ರ ಸುರು ಸುರು ನವರಾತ್ರಿ ಶಿವರಾತ್ರಿ ಪುರ ಆದಿಪ್ಪುಂಡು ಎನ್ನ ಒಂಜಿ ಪ್ರಥಮ ರಾತ್ರಿ ಇತ್ತು ನಾನು ಬಾರಿ ಕಲ್ಪನೆ ಡ್ಯಾನು ಪ್ರಥಮ ರಾತ್ರಿ ಆಪ್ನ ಕೋಣೆಗೆ ಬೋತೆ ಎಂಚಿನ ಪಂಪರು ಭಾಗವತರೆ ಕೋಣೆನ ಮಾತ ಇಂಚ ಸಿಂಗಲ್ ಮಲ್ದೇರು ಸಿಂಗಲ್ ಮಲ್ದಿನಿ ಅತ್ತ ಪೂತ ಜಲ್ಲಿ ಬರಬಾರ್ದು ಜಲ್ಲಿ ಮಾಡಿದಾರ ಜಲ್ಲಿ ಮಾಡ್ತೀವಿ ಅಂದ್ ಮಾರ್ಗದ ಮೇಲೆದ ಬೊಕ್ಕ ಕಪ್ಪದ ಎಣ್ಣೆ ಮಾಡ್ರ ಬಾಕಿ ಅವತ್ತಿ ಪೂತ ಜಲ್ಲಿ ಹಾ ಸಿಂಗಲ್ ಮಾಡ್ತೀನಿ ಬಾರಿ ಪೊರ್ಲು ಮಾಡ್ತೀನಿ ಹಾ ಉಳಾಯಿ ಬಾಕಿಲ್ದೆತ್ತು ತುಯ್ಯೆ ತೂಪುನ ಎಂಚಿನ ಒಂಜಿ ಮೇಟ್ ಪರ್ಂದು ಪುರ ದೀತೇರು ರಾಶಿ ಬಾರ್ದೇರು ಅಂದು ಪರ್ಂದದ ಕೈ ಪರ್ಂದದ ಕೈಲಿ ಮಾರು ನನ್ನ ಅಡ್ಡೆ ಪ್ರಥಮ ರಾತ್ರಿ ಮಾತ ತುಯ್ಯರ ಬರ್ಪನಗಲೇ ಪುರ 500 500 ಪ್ರವೇಶ ಪತ್ರ ಇತ್ತು ಬಕ ಎಂಚಿನ ಎಣ್ಣೆ ಯಕ್ಷಗಾನ ಬಯಲಾಟ ಅವಳು ಪರ್ದಿ ಅಣ್ಣೆ ಅಪ್ಪಳು ಅಣ್ಣಂಪಲು 500 ದೀತೇರು ಒಂಜಿ ಮೇಟೆ ಊದು ಬತ್ತಿದ ಪುಗೆ ಬರೋದುಂಡು ಅಂತ ಎಂಕ ಏನು ಉಮಿಲಿ ಇಂದು ಇದಕ್ಕೆ ಜ್ವರಟ್ಟು ಜೈದಿನಿ ಅವಳು ಅವತ್ತೆ ಅವು ಪ್ರಥಮ ರಾತ್ರಿ ದೀಪುಜೇರ ಇಂಚ ತೂಪೆ ಮಂಚ ನಿಲೀಕೆ ಪೂ ಬಾರ್ದೇರು ಎಣ್ಣಲೆ ಕನ್ನ ಪಾಪದ ಎನ್ನಡೆ ಧರ್ಮಗ ಹಾಳು ಮಲ್ಪುಡು ಈರ್ನೆ ಗಾಣಿ ಮಂಚಗಲ್ಲಿರ್ದು ಪಿರ ಒಂಜಿ ಏತ್ 15 ಮಟ್ಟಿ ದರ್ಪದೇರು ಅವು ಏರಿಗು ಅವು ಧರ್ಮಗತ ಅಂದ ಎಂಕ್ಲವಂಡ ಅಂಚ ಆಂಡ್ ಮಲ್ಲೆತ್ತು ಯಾನೊಂಜಿ ಕಲ್ಪನೆ ಪೋದು ಕುಳ್ಳುದೆ ಕಲ್ಪನೆ ಬಿಟ್ಟ ಎಣ್ಣೆ ಉಂಡು ಕುಳ್ಳುದು ಎಣ್ಣ ಬುಡೆದಿತ್ತೆ ಒಂಜಿ ಚೆಂಬು ಪೇರು ಪತ್ತೊಂದು ಬರ್ಪಾಳು ಅಂದ್ ರಾತ್ರಿ ರಾತ್ರಿ ಬೊರಿಪುಣ ಪೆತ್ತವ್ಯವು ಈಗ ಹೆಚ್ಚಿನ ಕೇಳುವರು ನಿಜ ಬಾಗಾತಾರೆ. ಅವನಿ ಪ್ರಥಮ ರಾತ್ರಿಗೆ ಬುಡದಿ ಬತ್ತದ ಕಣ್ಣನೆ ಕೊರ್ಪುಣಿ ಕಣ್ಣು ಇರೆಗ ಅವು ಗೊತ್ತೇ ಇಜ್ಜ ಆತಾತ ಇರುಬುಕ ಓಡೆ ಆತ ಪುರುಷೋತ್ತು ಕೊರ್ಜಾರ್ನ ಓಡೆ ಗೊತ್ತಾಪುಣಿ ಐಕ ದಿನ್ಯ ಮಸನ ಅನ್ಪೇರು ಅಲ್ಲಿ ಅನ್ಪಣ ಇಕ್ಕಿ ಅವು ಬುಡೆದಿ ಮಣತ ಪೇರು ಕೊರಿಯರಂಡು ಕಂಡನೆ ಅರ್ಧ ಪರ್ದು ಬುಡೆದಿಗೆ ಅರ್ಧ ಪರ್ಪಾವಣೆ ಅಂಚ ಮಾತ ಉಂಡು. ಆ ಒಂದು ಎಣ್ಣಿದಾನೆ ಕುಲೊಂದೆ ಎನ್ನ ಬುಡೆದಿ ಪೇರು ಬತ್ತೊಂದು ಬತ್ತಾಲು ಬಾಕಿಲ್ ಒಂಜಿ ಚಿಲ್ಕ ಬಾರ್ದಲು ಬಾರ್ದ ಐದು ಮುಖದ ಕತೆ ದಾಯ ಕೇಳ್ಬಾರು ಒಲ್ತು ಮೂರ್ದುಡು ದಿಜ್ಜನ ಟಿಪ್ಪು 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 ಮುರ ಶುರುವಾಣಿಕ್ ಯಾನ್ ತು ಏನ್ ಹಾಕುಣೆ ನಿನ್ನೆ ಹಾಕುಣೇರು ಎನ್ನ ಬುಡೆದ್ದಿ ದಣಿನ ಮಗಳನ್ನು ಗೊತ್ತಿತ್ತದೆ ಈ ನಮ್ಮನೆ ಓಂಗುದ ಮೂಜಿಗಾಸ್ತಯ ಅಪಗ ಬೇಲೆದ ಪೊಂಜೋಕ್ಳಿಗೆ ಏತು ಓಂಗುದಿಪ್ಪ ಬೋಡಂದು ನಮ್ಗೆ ಆನಿ ಶುರುವಾಯಿನ ಪೆಟ್ಟ ಅಣ್ಣ ದಿನಲ ಪೆಟ್ಟತ್ತಿ ಬೊಬ್ಬೇಡಿರು ತುಜಿ ಬೊಬ್ಬೇಡಿರು ಪಾಂಡಲಕ್ಕೇನುಜಿ ಇಲ್ಲ ಅದು ಪುಣ್ಯ ಮಾಡ್ಕೊಡು ಪುಣ್ಣಿನ ದೊಡ್ಡಿಗೆ ತಲ್ಲದ ಹಾಕುಡಿ. ಅಯ್ಯೋ ದೇವರೇ, ಕೆಲವು ಕೆಲವುದಿಲ್ಲಲ್ಲ ಪುಂಡಿ ಮಲ್ಪುಣ ಇಕ್ಕೆ ಕಣ್ಣನ ದೊಡ್ಡೆಗೆ ತಲ್ಲು ಟಿಪ್ಪು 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 ಉಡುಪು ಅಂದಾಜೆ ಆಪುಜಿ. ಎಂಕ್ ಓಡೆ ಮುಟ್ಟ ಪುಂಡಿ ತೂನಗ ಜ್ವರ ಬರೋದಿತ್ತು ಆಂಡೆ ಅಬ್ಬ ಐದು ಬುಕ್ಕ ಇಂಚನೆ ಮಂತ ಸಮಯ ಅಂಡು ಎನ್ನ ಬುಡೆದಿ ತೀರ್ವಾಯಲ್. ಹಾ ತೀರ್ವಾಯಲ್ ಬುಡೆದಿ ಪೋಯಲ್ ಅಪ್ಪ ಅಪ್ಪನಿಲ್ಲಡಿ ಗತ್ತು ಅಲ್ಲಿ ಇಪ್ಪದೆ ಬಿತ್ತಿಲ್ಲಡಿ ಹೋಯ್ ತೀರ್ವಾಯ್ನಿ. ಆ ಇಟ್ಟು ಮಾತ್ರ ಎನ್ನ ಬುಡೆದಿನ ಪದ್ನಾಜು ಮಾತ್ರ ಉಂಡತಿ ಒಂಜಿ ಸೇರಂತ ಪುಂಡಿ ಒರಿಯೇ ನಿಂತೆ ಅನ್ನ ಈ ತೀರು ಬೋಪುಣದ ನಡುಟ್ಟು ಒಂಜಿ ಗಮ್ಮತ್ತಾತು ಗೊತ್ತುಡೀರಿ ಎನ್ನ ಬುಡೆದಿ ಬಜ್ಜಿನಾಳ ಐತಿ ಛತ್ ಐಕ್ ತುಂಬುದಾಗತ್ತೆ. ಈ ಪೆಟ್ಟದ ನೆಟ್ಟಿಲ ಒಂಜಿ ಎಂಚ ಆಂಡ್ ದಿಗುತ್ತಾಯ್ತೀನಿ ಅಲ್ಲ ದೇವೇರು ಕೊರ್ನು ಪ್ರಯತ್ನ ನಮ್ಮನೆ ಅಂತ ಅಂದು ಒಂಜಿ ಪೊಣ್ಣು ಬಾಲದ ಅಮ್ಮೆ ಆಂಡ್ ಪೊಣ್ಣು ಬಾಲೆ ಆಂಡ್ ಪೊಣ್ಣು ಬಾಲೆ ಇತ್ತ ಪ್ರಾಯಗ ಬೈದಾಳು ಇತ್ತ ಪದ್ನಾಜಗ ಕಾರ್ ದೀತಾಳು. ಆ ಒಂಜಿ ಬೇಗ ಗೆಂಡು 14 ವರ್ಷ ಅಂಡ. ಹೌದಾ ಹೇಳಿ ಜವಾಬ್ದಾರಿ ಚ ಅವ್ವ ಅಂಡ ಮಲ್ಲೆ ಏನ್ ಕಥ ಅಂಡ ಮಲ್ಲ ಸಮಸ್ಯೆದ ತೋತುಂಡೆ ವಾ ಜಾತಕಡು ಪುಟ್ಟುದಲ್ ಗೊತ್ತುಂಚಿ ಪ್ರಾಯಗ ಬತ್ತಿನ ಬೊಣ್ಣ ಕೊಂಜಿ ಎಡ್ಡೆ ಶುಭ ಸಂಸ್ಕಾರ ಆವಚ್ಚ ಮದಿಮೆ ಆವಚ್ಚ ಅಂಚ ಭಾರೀ ಪೊದುನಾಡಿಯ ಸರಿ ಕಟ್ಟುದೊಂಜಿ ಒಂಜಿ ಆಣುಲ ತಿಕ್ಕುಂಚಿ ಇಂದೆ ಎನ್ನಲೆ ಕೋಡಿ ಎನ್ನಲೆ ಕೋಡಿ ಗುಣಪುರ ಎನ್ನ ಲೆಕ್ಕ ಪೊಣ್ಣು ಎನ್ನ ಮಗಳ ಅಪ್ಪೆ ಲೆಕ್ಕ ಬಕ ಒಂಜಿ ಅಲ್ಲ ಮೋನೆ ತಗೋಡು ನಿನ್ನ ಅಪ್ಪೆ ಲೆಕ್ಕ ಎನ್ನ ಅಪ್ಪೆ ಲೆಕ್ಕ ಹತ್ತು ಭಾಗವತಾರೆ ಅಲ್ಲ ಅಪ್ಪೆ ಲೆಕ್ಕ ಎನ್ನ ಮುಡದಿ ಲೆಕ್ಕ ಆಂಡ್ ದಾನಲ್ಲ ಜಾತಕಡು ದೋಷ ಉಂಡಂದು ಅಳೆ ಅಲ್ಪದುಲೆ ಹೋಮಗುಂಡ. ಅವು ಗಣಪತಿನ ಹೋಮ ಮಲ್ತೀನಿ ಐಕತ್ತು ಮಗಳಿಗೆ ಒಂಜಿ ಎಡ್ಡೆ ಕೊಡಿ ಹಿಡಿದು ಪೊದು ಬಾರಾಡು ಮುಲ್ತುಳೆ ಉಳ್ಳೇತ ದೈವಳು ಪೂರ ದೈವೊಲಿ ಇಡೀ ದೈವಲೇ ಕಾಪೋಡು ನಮ್ಮ ಇಜಿನ ಸಾಧ್ಯ ಇಜ್ಜಿ ಅಜ್ಜ ದೈವಳೆ ಪೂರ ಬೋಡು ಬೋಡು ಹಾಕುನ ನೇಮ ತಂಬಿಲ ಪೂರಾ ಕೊಡುದು ಆಂಡಲ್ಲ ಸರಿಗಟ್ಟದ ಪೊದು ಬರೋದು ಇಜ್ಜಿ ಭಾಗವತಾರೆ ಅಂಚಿಂಚಿ ತುಯ್ಯೆ ತುಯ್ಯೆ ಒಂಜಿ ಉಚ್ಚಿಲ್ಲದ ಒಂಜಿ ಜವನ ತುಯ್ಯೆ ಜವನಿ ಮಾತ್ರ ಸಾಜ್ಜಿತ್ತಿ ಸಾಮೋಯ್ ಪೆರ್ಲೆತ್ತಿ ಭಾರಿ ಖುಷಿ ಅಲ್ಲ ಅಡ ಜವನೆ ಆಯ್ತು ಜವನೆ ಆಯ್ತು ದಾಯಮಂಡೆ ಅಣ್ಣ ಪೊದು ಮಾತ ಆದು ಪಾತಿರ್ರಂದು ಪೋಪೆ ನೀ ಒಂಜಿ ಪೊಣ್ಣನ ಕೈ ಪಾತೊಂದು ಒಂದುಲ್ಲಿ ಮೆಗ್ಜತ್ತಪ್ಪ ಅವ ఆయన ಬುಡೆದ್ದಿಗೆ ಮದಿಮೆ ಆತನು ಮದಿಮೆ ಆಯ್ನ ಪೊಣ್ಣ ಫಿರಂ ಮದಿಮೆ ಮಲ್ಪೋಲಿಯಾ ಅಂಚ ಬುಡಿಯೆ ಐದು ಮಗ ಅಂಚಿದ ಜ್ಞಾನಂತೂ ಬೇರೆ ನಮ್ಮ ಮಡಿಕೇರಿಗೆ ಪೋಪುಣ ಇಟ್ಟೆ ಸಂಪಾಜದ ಜ್ಞಾನ ಅಂತೂ ಭಾರಿ ಪುದಾರ್ಥ ಜಮನಿ. ಭಾರಿ ಪೊರ್ಲುದ ಜವಾನಿ ಅಂಡ ಬೇಲೆ ತೂನಗ ಆಟೋಡು ಭಾಗವತಿಗೆ ಮಲ್ಪುಣಿಗೆ ಅಂಚಾದ ಯಾನ್ ಪೊಣ್ಣು ಕೊರ್ಪುಜಿಂದು ತೀರ್ಮಾನ ಆಲ್ತೆ ಈ ಜನ ಇಡೀ ರಾತ್ರಿ ಇಡೀಕ ಯಕ್ಷ ತೆಲಿಕೆ ಆಟನ್ನು ತಿರ್ಗೊಂದಿತ್ತನೆ ಇಲ್ಲ ಬುಡೆದ್ದಿ ಕೊಡ್ತೀಯ ಪೋಚ ಅವಳ ಆನ್ಲೈನ್ ಮಗಳೇ ಒರ್ತಿ ಆಪುಣ ಅಂಚ ಅವ್ವ ಅವನದು ಒಂಜಿಲ ಸರಿಗಟ್ಟ ಈರ್ಲಂಜಿ ಭಾಗವತೆರೆ ಯಾನು ಭಾಗ ಒಂದು ಪೊಣ್ಣಗ ಆನು ಬೋಡು ಅಂತೀನಿ, ಪೊಣ್ಣಗ ಅಮ್ಮೆ ಬೋಡು ಅಂತೀನಿ. ಅತ್ತತ್ತ ಎಡ್ಡೆ ಅರೆಗೆಡ್ಡೆ ಆತ ಏತು ಪ್ರಾಯ ಎಲ್ಲ ಗೊತ್ತೇ ಲೆಜ್ಜ್ ಬುಲ್ಲೆ ನೆನೆತ ಬಾಲನರೇನ ಅವನ ಏಪಲ್ ಅಂಚನೆಡು ಮಲ್ಲೆ ಜಿಪ್ಪಾಡು ಆರು ಅಂಚನಿಪ್ಪಾಡು ಅಂಜಿ. ಸೋ ನಮ್ಮ ಸೋಮವಾರಪೇಟೆ ಸಂತೆ ಆತ ಮತ್ತೆ ತಿರ್ಗೊಂದು ಬರ್ಕ ಬೊಕ್ಕ ಏರ್ಲ ತಿಕ್ಕೇರ್ ನಂಜಿ ಮುನಿ ಮಣ್ಕ ಅಂದ್ ಅಂಚ ಯಾನ ಎಲ್ಲ ತಿಕ್ಕುವ ಒಬ್ಬ ಯಾನು ಪಣ್ಪಿನ ಮತಕೇಂದೆ ಎಂಚಿನ ಕತ್ತಲೆದ ಪೊರ್ತುಡು ಕುಲೆ ತುಯ್ಯರ ತಿಕ್ಕುನು ಅಂಡ ಪಗೆಲೆ ತಿಕ್ಕುನು ಮೂಲೆ ಗೊತ್ತಾಯಿ ಕುಲೆಯರಿ ಇನ್ನ ಕುಟುಂಬದ ಮೂಜಿ ಮೂಜಿ ಕಡೆಟ್ಟು ಕಾರ್ಯಕ್ರಮ ವಹಿಸೋಣ ಒಂಜಿ ಬಂಜಿಗೆ ತಿನ್ನಿಯರೆ ಸನ್ಯ ಮಾರೇರಿ ಯಾನು ಬಂಜಿಗೆ ತಿನ್ಪುಜಿದ್ದೇರು ಅಲ್ಲಿ ಬಂಜಿಗೆ ತಿನ್ಪುಂಡ ಈ ನಮೂನೆ ಪುಂಡ ಈ ನಮೂನೆ ಎಲ್ಲ ಬುಚ್ಚ ಯಾನು ತಿನ್ಪುಣ ಸಾಮಾನ್ಯ ಅಂದ ಅಣ್ಣ ನಮಸ್ಕಾರ ನಮಸ್ಕಾರ. ಪನ್ಲೆ ಕೈಯಿರಿ ಗಂಧ ತರೆಪುಣ ಕಲ್ಲು ತುಂಬೊಂದು ದೂರ ಬಿದ್ದಾಡ್ ನೀರು. ಓ ಇಂದು ಇತ್ತ ಗಂಧ ಗಂಧ ಅರೆಪ್ಪುನ ಕಲ್ಲ ಬೊಕೆಂಜಿನ ಇತ್ತ ಎಂದೂ ಗಂಧ ಅರೆಪ್ಪುನ ಕಲ್ಲ ಅಂಡ ಅಂದೆ ಇರೇ ಪೋನಗ ಮುಲ್ತು ಸಮೊಟ್ಟು ಗೋಪಾರ ಆತು ಪೆಟ್ಟು ತಿನ್ನೊಂದು ಅದು ಏನಿತ್ತದಲ್ಲ ಪಂಡೆನಾ ಬೊಕ ಯಾನು ಪಂಡೆ ಆರ್ನ ಒಂಡೆ ಇಂಚಿನ ಹಾ ಹಾ ಅಂಚ ಹಾ. ಹಾ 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 ಅಂಚ ಇಂದು ಇಂಕ್ ಈರ್ನ ಓಲ ತುಯಿಲೆ ಕಾಪುಡು ಓಳು ನಂದ ಜಾಪು ಸೋಮಾರ್ಪೇಟೆ. ಹಾ ಸೋಮಾರ್ಪೇಟೆ. ಆ. ಸೋಮಾರ್ಪೇಟೆ ಸಂತೆದಲ್ಪ ಮುಂಚಿ ಮಾರ್ನಾರಿ. ಸೋಮಾರ್ಪೇಟೆ ಸಂತೆಡ್ ಮುಂಚಿ ಮಾರ್ನ ಈರ್ನ ಅಮ್ಮೇರು ಭಟ್ಕಳದ ಯಾರು ಏಪ ಬಾವು ಬಿಯಾರಿ ಎಂಡ ಪಂತುಜೇರು ಈರಡೆ ಏಪ ಪಂತುಜ ತಕ್ಕ ಮುಂಚಿ ಮಾರ್ನಡಿ. ಏರು ಏನು ಗೊತ್ತಾಯ್ತು ಯಾನತ್ತೆ ಸೋಮಶೇಖರೇ. ಹಾ ಹಾ ಯಾವ ಎಂಗೀರೇನು ತೂತಿಲೆ ಕಾಪುಂಡು ಬೇರೆ ಓಲೊಂದು ಸರಿ ಅಂದಾಜಾಯಿ. ಸೋಮಾರ್ಪೇಟೆ ಸೋಮಶೇಖರೇ ಉಂಡಾನಿ. ಎನ್ನ ಗುರ್ತಾಯ್ಜೇರಿ ಈರು ಗೊತ್ತಾಯ್ತಾ? ಹಾ. ಲಿಂಗಪ್ಪೆ. ಲಿಂಗಪ್ಪ. ಹಾ, ಕಾಳಿ ಲಿಂಗಪ್ಪೆ. ಕಾಳಿ ಲಿಂಗಪ್ಪ. ಹಾ. ಕಾಣಬೊಟ್ಟು ಲಿಂಗಪ್ಪನ ಮಗೆ ಹಾ. ಯಾನು ಆ ಕಾಳಿ. ಹಾ ಎನ್ನ ಅಚ್ಚ. ಅಮ್ಮೇರೆ ಲಿಂಗಪ್ಪೆ. ಹಾ. ಯಾನು ಚೆನ್ನಪ್ಪೆ. ಅಚ್ಚ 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 ಅಚ್ಚ. ಹಾ, ಕಾಳಿ ಚೆನ್ನಪ್ಪಿ. ಕಾಳಿ ಚೆನ್ನಪ್ಪೆ. ಚೆನ್ನಪ್ಪೆ ಕಾಳಿಯಾ. ಚೆನ್ನಪ್ಪೆ ಇರೇನು ಕೆರಂದೆ ಕಾಲಿ ಆರೆ ಮರಳು ಒತ್ತೋಡು. ಅಚ್ಚ ಇನ್ನು ಪಂಡಿಲಕ ಈರು ದಾನೆ ಬರ್ತದೆ. ಅನ್ನೇರೆ ದಾಲಜ್ಜಿ. ಹಾ. ಎನ್ನ ಮಗಕ್ಕೆ ಪ್ರಾಯ ಅಂಡತ್ತೆ. ಅಪಗಾಣಿಕೆ ಇರ್ಲೆತ್ತ. ಇಂದು ಎಡ್ಡೆ ಸಂಗತಿ. ಮಗ ಮಗಕ್ಕು ಪ್ರಾಯ ಪುಣೆಗಲ. ಮಗಕ್ಕೆ ಅಂದೆ ಮಗಕ್ಕೆ ಪ್ರಾಯ ಅಂಡಂದು ಪಂಡ ಹಾ. ಅಮ್ಮೇರ ನಕ್ಕಲ್ ಒಂಜಿ ಕರ್ತವ್ಯ ಪಂಡದಿಜ್ಜ ಹಾ. ಗೊತ್ತಾಜಿ. ಅಲ್ಲ, ಅಲ್ಲ, ಅಲ್ಲ. ಹಿರಿಯಾಕಲ್ ಮಂತಿನ ಪಾತೆರ ಗೊತ್ತಿಜ್ಜ ಇರೆಗೆ? ಎಂಚ? ಅಂಗ ಮನೆಯಲ್ಲಿ ಒಂದು ಹೆಣ್ಣು ಹುಟ್ಟಿತೋ ಹಾ. ಅಂಗೈಯಲ್ಲಿ ಒಂದು ಹುಣ್ಣು ಹುಟ್ಟಿತು. ಹಾ ಹಾ. ಮನೆಯಲ್ಲಿ ಒಂದು ಗಂಡು ಹುಟ್ಟಿತೋ ಹಾ. ಅಪ್ಪನಾದವನ ಮುಂಡು ಜಾರಿತು. ಜಿ ಸಾವು ಮಾರ್ರೆ ಪಣದು ಪೋಪುಂಡಿನ. ಹೇಗೆ? ಅವು ಸಾಹಿತ್ಯ ಉಂಟಾ? ಇಜ್ಜ. ಏರ್ ಬನ್ನಿ. ಏರ ಪಣ್ಪಿನಗೆ ಅಂದೆ. ಇಂಚಿ ಪೊಕ್ಕಡೆ ಅಂದಾಜಿಗೆ. ಪಂಡ ಇರೆಗೆ ಅರ್ಥಂಡ ಹಾ. ಎಂಗೋರಿ ಮಗೆವಿಲ್ಲಿ ಹಾ. ಒಂಜಿ 25 ವರ್ಷ ಪ್ರಾಯಾಂಡು ಬೇರೆ. ಆ ಹಾ. ಹಾ ಹಾ. ಅಂಚ ಆಗೊಂಜಿ ಮದಿಮೆ ಮಲ್ಪುಗಂದು ಒಲಾಲ್ ಒಂಜಿ ಪೊದ್ದು ಉಂಡ ಅಂದ ನಾಡೊಂದು ಬಿದಾಡ್ ನಿಂಚಾಮ. ಎಡ್ಡೆ ವಿಷಯ. ಎಣ್ಣ ಪೆತ್ತನೆ ಕಟ್ಟೆರ ಗುಂಟೆಜ್ಜಿಂದ ಯಾನು ಬಲಿ ಬರೋದುಲ್ಲೆ ಈ ಜಂತ ಬೋರಿನ ಬತ್ತೊಂದು ಯಾನುಗಳು ಕಟ್ಟುಡು ಎಂಡು. ಈರೆಗ್ ಗೂಂಟೆಜ್ಜಿ ನಾನು ಒಲಲ್ಲ ಕಂಬ ತಿಕ್ಕು ಅಂತ ಅವ್ನು- ಅಂಚತ್ತಿ ಎಂಟ್ಲ ಪೊಣ್ಣು ಮಗಲು ಅಪ್ಪ ಮಾಡ್ಲಾ? ದೇವರ ಮಜ. ಅಂದ ಇಂದು ದಾನೆ ಅಡು ಗೊತ್ತುಂಡೇರಿ. ಹಾ. ರೋಗಿ ಬಯಸಿದ್ದು ಕೋರ್ದ ಕಾಜಿಪ್ಪು ವೈದ್ಯ ನೀಡಿದ್ದು ಏಡ್ದ ಕಾಜಿಪ್ಪು ಮಲ್ಲೆ ಕಾಣುವೆ. ಏನರ್ಥ ಬಲ್ಯ. ನೇ ಬಳ್ಳಿ ಹೊರ ಬರೋಡಿ ಈರು ಮುಗಿಪ್ಪಂದೆ ಪೋಯರ್ನ. ಕೊಟ್ರಾಸಿ ಬರ್ತದೆ. ಮುಗಿಪ್ಪಂದೆ ಪೋಯರ್ನ ಎಡ್ಡೆ ಜಾಗೆಗೆ ಪರಕೆ ಅನ್ಬೆ. ಭಾಷೆ ಜನ ವಂಚನ. ಮುಗಿಂಜ. ರೋಗಿ ಬಯಸಿದ್ದು ಹಾಲು ಅನ್ನ, ಆಹಾ. ವೈದ್ಯ ಹೇಳಿದ್ದು ಹಾಲು ಅನ್ನ. ಅಂದಾದು ಮುದಕ್ನವೇ ಗಾದೆನ ಪತ್ತೊಂದು ದಾಯ ಸಾವುಗು ಒಪ್ಪಿನ ಐಕು ಒಂತೆ ಬದಲಾವಣೆ ಮಲ್ಪುಗ ಅಂದ ಆತೆ. ನಿಕ್ಲು ಬದಲ್ ಮಲ್ತು ಮಲ್ತು ದಾನೆ ಬರ ಮಲ್ತೊಂದುಲ್ಲಾರು ಗೊತ್ತು ನನಗೆ. ಇಂಜಿ ದಾನೆಕ್ ದಾನೆ ಮಲ್ಪುನ ನಿಕ್ಲ ಒಟ್ಟುಗು ಸೇರೊಂದು ನಿಂದ ಆತೆಯ. ಹಾ. ಅದೇ. ಅಪಗೈತ ಈರೆಗ್ ಮಗಲುಂಡು. ಮಗಲು. ಎಂಕೊಂಜಿ ಮಗಿ ಉಂಡು. ಹಾ. ನಮ್ಮ ಒಂಜಿ ಬೇಲೆ ಅನ್ಪುಗಣ. ಎಂಚ? ನಮ್ಮ ಕಾನ ಬೊಟ್ಟುಡ್ದು ಸೋಮಾರ್ಪೇಟೆ ಒಂಜಿ ಪಾಪು ಪಾಡ್ಗಣ ಬೇರೆ. ಪಾಪು ಪಾಡ್ಯರ ಪಾಡಲಿ ಬೇರೆ. ಹಾ. ಇತ್ತೆ ಎನ್ನಲೆ ಕೊನ್ನ ಸಪ್ರದಾಯ ಸಪ್ರದಾಯ ಪಾಪುಡು ಬೋಳಿ. ಹಾ. ಇರ್ಲೆ ಕೊನ್ನ ತೋರುದಯ ಒಂಚ ಪೋಪುನಿ. ಈರೆಗಿ ಮಲ್ಲ ಸಗ್ಗುಲು ಮತ್ತ ಜೀರ್ಣ ಪೂಜೆ ಅಂದತಿ. ಸಂಕ ಬಾಡ್ಗಣ ಪಗ. ಸಂಕ ಪಾಡ್ಯರ ಇತ್ತದ ಈ ಕ್ರಯದ ಪೊಯ್ಯೆ ಕಲ್ಲು ಪತ್ತೊಂದು ಅಂದ ಸಂಕ ಪಾಡ್ಡಿ. ಯಾನ ಹೂವತ್ತು ಬನ್ನಿ. ಮಗ. ಈರ್ನ ಮಗಳಿಗೆ ಯೋಗ ಇತ್ತಂಡ. ಹಾ. ಎನ್ನ ಮಗಕ್ಕೆ ಈರೆನ ಮಗಲೇನ ತೂದು ಮನಸಾನಂದಾಂಡ. ಹಾ. ಒಂಜಿ ನಮ್ಮ ಒಂಜಿ ಪರಸ್ಪರ ಒಂಜಿ ಸಂಬಂಧ ಮಲ್ತೊಂಡಾರ ಎಂಚ? ಚೆನ್ನಬಣ್ಣ. ಗಣನ. ಅಕಲಕಲ ತರೆಟ್ಟು ಬರೆದಿತ್ತುಂಡ. ಅಂದಿ. ಪೂತಮಾಲೆ ಬಗೆದಿತ್ತುಂಡ. ಅನ್ನ ಅಂದಿ. ಅಪ್ಪನಿಗೆ ದಾಂಡೆ. ಅದು ಐಕ್ಯತ ಹಿರಿಯಾಕಲು ಪಂತೀನಿ. ಎಂಚ? ಲಲಾಟ ಲಿಖಿತೆ ರೂಪೇ ಪರಿಮಾರ್ಜಂ ನ ಶಕ್ಯತೆ. ಅಯ್ಯೋ ದೇವ. ಆ, ಈ ಮಧ್ಯಾಹ್ನ ಒಂದು ಬೋರ್ಡ. ಬೋರ್ಡುಗೆತ್ತ ನಾಲರೆ ಮುಟ್ಟ ಒಯ್ಪೋಡಿಗೆತ್ತ. ಒಂದು ಇದು ವೈಪ್ರೋಟ ಪೋಪುಡು. ಆ, ಬಾಸೆ ಜನ. ಅಂಚ ಬನ್ಯ. ಆ. ಆ. ಇದು ಮಲ್ಲೆ ಜಗದಲ್ಲಿ. ಆ. ಎನ್ನದಲ್ಲ ಆಕ್ಷೇಪೆಜ್ಜಿ. ಆ. ಈರು ಆ. ಈರಿನ ಕುಟುಂಬದ ಇಲ್ಲಡೆ ಮಾತಾ ಪೋದು. ಆ, ಆ. ಮಾತೆಲ್ಲ ಸೇರ್ಸಾಡು. ಆ. ಅಗಲೇನು ಮಾತಲ್ಲಿ ತಂದು ಬಲೆ. ಆ, ಆ. ಒಂಜಿ ಪೊಣ್ಣು ತೋಪುನ ಶಾಸ್ತ್ರ ಮಲ್ಪುಗ. ಆ. ಆ ಉದಂಡೆ ಮಾತಾಡ್ಗ. ಅದೇ. ಯಾನ ಅಂಚ ಬನ್ನೇರ ಆಪುಜಿ ಬೊಕ್ಕ. ಆ. ಎಂಕ್ ಸೀದ ಬತ್ತನ ಆಪುಜಿ ಆ ನೂರಿ. ಅದ. ಎಂಕಲ್ನ ಕುಟುಂಬನು ಆ. ಒಂಜಿ ಸಂಪ್ರದಾಯದ ಮಾತ ಉಳ್ಳ. ಆ. ಒವ್ವಾಲ ಶುಭ ಕಾರ್ಯಕ್ರಮ ಆವೋಡು ನನ್ನ ಒರಿ ಗುರಿಕಾರೆ ಬಂದದುಲ್ಲಿ. ಕೊರಿಕಾರ ಬಂಡಿ. ಗುರಿಕದಾರ ಬಾಡ್ನೆ ಆಯ್ತು. ಆ. ಗುರಿಕಾರೆ ಆಯನ ಎದುರುಂತದ್ದು ಕಾರ್ಯಕ್ರಮ ಆವೋಡು ಬೇರೆ. ಅವು ಈರು ಬರ್ಪುಣ ಏರೆಲ್ಲ ತವಲಿ. ಆ. ನೋಡಿ ರಡ್ಡ ದಿನ ಕುಟುಂಬ ತೆರಿಪಾಳೆ ಮಾತ್ರ. ಹೌದಾ ಮೇರೆ? They, ಆ. ಎಣ್ಣೆ ಇಲ್ಲ ಅದು. ಆ. ಈತೀತು ಮಲ್ಲ. ಅಜಕ್ಕೋಳ. ನಾಲು. ಆ, ನಾಯಿ. ನಾಲು ನಾಯಿ. ಆ, ಈರ್ನ ಇಲ್ಲ ಅದು. ಆ. ಅವಲ ಈ ರುಪ್ಪುನಾಗ ಇಲ್ಲ ಅದು. ಚಕ್ಲಿ ಅಂದ ಆತ ಮಲ್ಲ ಏನು. ಆ ಮಲ್ಲವು. ಆ, ನಾಯಿ. ಅವು ಎಂಚಿನ ಅನ್ಬಾರು. ಆ. ಅವು ಕುರೆಪ್ಪುನ ಅವಸ್ಥೆ ಉಂಟ. ಎಂಜ? ಓ ದೇವರೇ. ಆ. ಅಪ್. ಆ. ಅಪ್ ಅಪ್ ಯಾವುಜಿ. ನಾಲು ನಾಯಿಗೆ ನಾಲು ಹಾಪು ಯಾವುಜ. ಅವಾಗ ವಾನಮುನೆ ಕುಟಿ ಮಾರ್ರೆ ಇರ ನಾಯಿ. ಕುರೆಪ್ಪುಣೆ. ಕುರೆಪ್ಪುನ. ಆ. ಸೊರಂಚ. ಸ್ವರಂಚ. ಹಾಫ್. ಆಫ್. ಓಹೋ. ಮಲ್ಲ ಜಾತಿದ. ಅದೇ. ಒಳ್ಳ ಬಾಯಿ ಬಿಡಿ ಬಾಂಡ ಬುಳುಕ. ಅಂದ. ಐಕ್ ಬಣ್ಣೇನೆ. ಅವ ಅವ. ತೆರಿಪಾಲೆ. ಅವು ಅವು ಯಾನೆ ತೆರಿಪಾವೆ ರಡ್ಡು ದಿನಕ್ಕೂ ದುಂಬು ಈರೆಗೆ ಮಾಹಿತಿ ತೆರಿಪಾವೆ. ಆ. ಒಯ್ಕಲ ಎಂಕಲ ಗುರಿಕಾರೆ ತಿಮ್ಮೆ ಬಂಡದುಲ್ಲಿ. ಆ. ಸಂಬಂಧೋಡಿ ಎನ್ನ ಬಾವೆ. ಅಂದ. ಆಡಲ ಒಂಜಿ ವಿಷಯ ಪಂಡದು. ಹ್ಮ್. ಎನ್ನ ಮಗಟ್ಟಲ ಪಂಡದು. ಹ್ಮ್. ಎಂಕಲ್ ಒಟ್ಟುಗೂ ಸೋಮಾರ್ಪೇಟೆ ಬತ್ತರುವ. ಆವು. ಆ. ಬಲೆ ಬಗ. ತಿಕ್ಕುಗಪ್ಪ. ಪಾತರ್ಗ. ಯಾರು ನಮಸ್ಕಾರ. ನಮಸ್ಕಾರ. ಏನೇನು ಗೊತ್ತಾದೆ? ಏನಂತೆ ಗುರಿಕಾರೆ ತಿಮ್ಮಪ್ಪೆ. ಗೊತ್ತಿದ್ದದ್ದು ದಾಯ ಗುರಿಕೆ ಕಾರ್ವಾಡನೆ. ಗುರಿಕಾರ್ ಬಣ್ಣತ್ತೆ ಗುರಿಕಾರೆ ತಿಮ್ಮಪ್ಪೆ ಬಣ್ಣ ಯಾನು. ಓ ತಿಮ್. ತಿಮ್ಮು ಗುರಿಕಾರೆ ತಿಮ್ಮಪ್ಪೆ ಎನ್ನ ಅಮ್ಮೇರೇರಿ. ಹಾ ಹಾ. ಗುರಿಕಾರೆ ಈಶ್ವರಪ್ಪೆ. ಹಾ ಹಾ. ಆರ್ನಮ್ಮೇರೇರಿ. ಏರು, ಏರು. ಗುರಿಕಾರೆ ಯಡಿಯೂರಪ್ಪೆ. ಹಾ ಹಾ. ಆರ್ನಮ್ಮೇರೇರಿ. ಏರು, ಏರು. ಬಂಗಾರಪ್ಪೆ. ಹಾ ಹಾ. ಮಾತಾ ಸಮ್ಮಿಶ್ರ ಎಂಕಲ್ ನಾವು. ಅತ ಅತ. ಮಾತಾ ಅಪ್ಪನಕ್ಕನ ಕುಟುಂಬ ಗುರಿಕಾರೆ. ಪೂರ ಗುರಿಕಾರ. ಮಾತಾ ಗುರಿಕಾರ ನಕ್ಲಿ. ಅವನಿನ ಅಂಗಿದೊಳಗಡೆ ಗೊತ್ತಾಗುತ್ತೆ. ದೈ. ಅಮ್ಮೇರ್ ನಂಗೆ. ಅಮ್ಮೇರ್ ನಂಗೆ ಅಂಜೆ. ಮಾಡ್ದಲ್ಲ. ಮುಖ ಪಾಡಂದೆ ಅವು ಗುರಿಕಾರನದ ಅಂಗಿ ಬೇರೆ. ಅಂತ ಬಾರಿ ಬೇಜಾರಪ್ಪ ನನ್ನ ಮಾತ ಇತ್ತೆದ ಕಾಲನ್ನು ತುಣ. ಕಾಯಿ. ಒಂಜಿ ಓಡಾನ್ಲ ಪೋಯರಂಡು ಒಂಜಿ ಗುರಿಕಾರನಕ್ಲೆ ಮರ್ಯಾದುಂಡ. ದುಮ್ಮು ಮಾತ ಎಂತತ್ತುಂಡೆ. ಇಂಚಿತ್ತು. ಗುರಿಕಾರನ ಮಣ್ಣಿನ ಬಣ್ಣ ಒಂಜಿದಾನೆ ಬೊಂಡ ಕೊರ್ಪುಂಡಾನೆ. ಆ. ಕಾರ್ತಿಕ್ಯರ ನೀರು ಕೊರ್ಪುಂಡಾನೆ. ಆ. ಕುಳ್ಯರ ಮನೆ ಕೊರ್ಪುಂಡಾನೆ. ಆ. ಎಂಚಿನ ಕೊಟೀರೆ. ಬೊಂಡ ಗೆಲ್ಪದೇನ ಓಡಿ. ಓಲು ಬೊಂಡ ಗೆಲ್ಪತ್ತನ್ನ ನೂತಾನ್ಲ ಕೊರಡು ಕೊರ್ಪುಜೇರ. ಆ. ಆ. ಗುರಿಕಾರನಕ್ಲೆ ಎಂಚೆ ಗತಿ ಇಪ್ಪುಜಿ ಬೇರೆ. ಇತ್ತ ಬಿತ್ತ ಗುರಿಕಾರನಕ್ಲೆ ಪಾಲದ ಬಟ್ಟಲ್ ಬತ್ತೊಂದು ನಾಡೊಂದು ಬೋಡು ಓಲು ಎಂಚಿನ ಎಂಚಿತ್ತೇರು. ಹೌದಾ ಎಂಚ? ಅವ ಅಂಚೈನ ದೇವಣ್ಣ ಕೆಲವು ಗುರಿಕಾರನಕ್ಲೆ ಅಧಿಕಾರ ಸಂಘ ಮಾಡ್ತಾರೆ ಶುರು ಮಾಡ್ತೀರಿ. ದುಮ್ಮು ಮಾತ ಎಂಚ? ಎಂಚ? ಗುರಿಕಾರಕ್ಕೆ ಪಂಡಿತ ಕಾಲಪುರ ಊರುಡು ಸುದ್ದಿ ತಿಕ್ಕನೆಲ್ಲ ಬರಂದಿತ್ತಾರೆ. ದೇವಂಡ ಊರ್ದ ಜವಾಬ್ದಾರಿ ಹಾಕ್ಲಿಕ್ಕಿತ್ತು. ಇತ್ತ ಅಂಚತ್ತಿ ಒಂಜಿ ಮದಿಮೆದ ಹೇಳಿಕೆ ಹೋದು ಗುರಿಕಾರಕ್ಕೆ ಕೊರೋನಾ ಬನ್ಪುನು. ಏ ಬೈ ಅವು ಮದಿಮೆ ವಾರದ ಇದೆಟ್ಟ. ಇದೆಟ್ಟ ಅಂದ್ರೆ ಇನ್ನು ಒಂಜಿ ದಿನದ ಬೇಲೆ ಗಜ್ಜೆರು ಸಂಬಳ ಬರ್ಪಣ ಬರ್ಪೆ. ಅಪ್ಪಗ ಗುರಿಕಾರಕ್ಕೆ ಸಂಬಳ ಕೊರ್ನಗ ಆಲೋಚನೆ ಅಲ್ರಿ. ದೊಂಪದಾಗಲ ಸಂಬಳನೆ ಕೊರ್ಪುನತ್ತ ಬುಕ್ಕ ಗುರಿಕಾರಕ್ಕೆ ಹೆಚ್ಚ ಮರ್ಯಾದೆ ದಯ ಕೊರ್ಪುನು. ಐಟ್ ಇತ್ತಿನಡು ಸುಧಾರ್ ತೊಂಪೀರು. ಬದುಕೆರೆ ಬಾರಿ ಬಂಗ ಏರಿಯಾಗ ಗೊತ್ತನೆ ಬೇರೆ. ಇತ್ತೆ ಒಂಜಿ ದಾದಾನ ಕಾರ್ಯಕ್ರಮ ಮಲ್ಪನ ಸಮಿತಿದ ಅಧ್ಯಕ್ಷನಕ್ಲಿಗೆ ಬುಕ್ ಒಂಜಿ ಗುರಿಕಾರನಕ್ಲಿ ಬುಕ್ಕ ಇಂದೆ ಒಂಜಿ ಅಧ್ಯಕ್ಷನಕ್ಲೇನು ತೂಲಿ ಅಲ್ಪ ಪಾಟೆ ಒಂಜಿ ಬೆಂದಿರದ ಅಲ್ಪ ಪಾಟೆ ಇದ್ದಿಲ್ಲ ಎಲ್ಲೇ ಜೋಕುಲ ಬತ್ತಕೆನ್ನೆ ಅಧ್ಯಕ್ಷರೇ ಪಾಟೆ ಇದ್ದಿದ್ದಾನೆ ಅಲ್ಪನೆ ಅಧ್ಯಕ್ಷ ನಿನ್ನ ಪಾಟೆಯನ್ನು ಗುದ್ದುದು ಗುಜಿರಿ ಕೊರ್ದುಪ್ಪೇನ ಅಂದೇ ತನ್ನ ಒಂಜಿ ಕಡೆ ಒಳ್ಳೆ ಕಾರ್ಯಕ್ರಮದ ಅಲ್ಪ ತೂಲಿ ಒಂಜಿ ಬಜ್ಜೆ ಇದ್ದಿಲ್ಲ ಬತ್ತು ಗುರಿಕಾರನಿಗೆ ಗುರಿಕಾರೆ ಬಜ್ಜೆ ಇದ್ದಿದ್ದಾನೆ ಅಲ್ಪನೆ. ಏರ್ನ ಬಜ್ಜೆ ಇಂದ ಎತ್ತು ಕೊರ್ಪುನೆ ಗುರಿಕಾರಿ ಗುರಿಕಾರೆ ಬಜ್ಜೆ ಕೊರಿಯರೆ ಪುನಃ ಕಿಸೆಟ್ ಬಾಡ್ನಂತೆ ಪಂಡದ ಮಿನಿ ಸುಖದ್ದಿನ ಬೇರೆ. ಇತ್ತೆದ ಕಾಲ ಬಾರಿ ಐಟ್ಲ ಕೆಲವು ಮದಿಮ್ಮೆಗ್ ಮಾತ ಪೋಪನೇನೆ ಅನಿತ ಕಾಯ್ದು ಮಾತೊಂದು ಬರ್ತದೆ ಬುಕ್ಕ ತುಂಬ ಮಾತ ಮದಿಮೆನ್ ಮಂಡ ಎಂಚಿನನ್ನ ಏತೊಂಜಿ ಗೌಜಿ ಮದಿಮಲ್ ಒಂಜಿ ಗಾಡಿ ಹಿಡ್ಕೊಂಡಾಗ ಉಂತಾದ ತುಯ್ಯರೆ ಏತು ಜನ ಅತ ಇತ್ತೆ ಮಾತ ತೂತಾರ ದುಂಬು ಮಾತ ಮದಿಮೆದ ಮಂಟಪಡು ಮಾನ ಅಲ್ಪ ಕುಳ್ಳುದಾನಗ ಮದಿಮಲೆಯಲ್ಲಿ ಎತ್ತೊಂದು ಬಲ್ಲೆದ್ ಮನ್ನಗ ಬಾರಿ ಕೊರ್ಲೋಡು ಮದಿಮಲೆಯಲ್ಲಿ ಎತ್ತೊಂದು ಬರ್ಪು ಮರ್ಯಾದೆ ಮರ್ಯಾದೆ ಇತ್ತೆ ಇತ್ತೆ ದಾಲತ್ತಿ ಮದಿಮಾಲ್ ಓಡು ನಾನು ಅಲ್ಪ ಸೂತ ಬಾಕಿಲು ಕುಳ್ಳುದು ಕಾಪೋಡು ಒಯ್ಟೆ ಬರ್ಪುನು ಮದಿಮಾಲ್ ಒಯ್ಟೆ ಬರ್ಪುನು ಎಲ್ತಿನೇ ನನವಂತೆ ವರ್ಷವನ ಕಂಬ ಬಿಡದ ನರಸಿಂಹ ಬತ್ತಲೆಕ ಬತ್ತನೆಲ್ಲ ಬತ್ತ ಸಭೆತ್ತ ನಡುವೆ ಮಾತ ಬರ್ತೀನಿ ನವಿಲಿದ ನಲಿಕೆಗೆ ರಾವೊಂದು ಪಲ್ಲೆಂಕಿಡಿ ಪುರಿಯಲೊಂದು ಮಾತ ಮುರನಂಗೆ ಮದಿಮೆ ಅಲ್ಪ ತೂಪೆ ಬೇರೆ ಪೊಣ್ಣು ಬರಡನ್ನು ಮನ್ನಕ ಪೊಣ್ಣು ಪಿಲಿಯೇಸನ್ ಆಯ್ತು ಬರೋದು ಆ ನಾನು ತೂದು ನಕ್ ನಕ್ಕದ ನಲ್ಪಿನಿ ನಕ್ ನಕ್ ಏನಕ್ಕೆ ಆನ ನಮ್ಮಡ ದಾಯ್ತನ್ನ ಅವತ್ತೆ ಪೊಣ್ಣು ಇತ್ತೇನೆ ಪಿಲಿ ನಲ್ಪಲು ಮಣಿಪೊಡ್ಕಿ ಗುರಿಕಾರ ಅಲೆಗೆ ಖರ್ಚು ಮಲ್ಪನೆ ಎಂಕ್ಲತ್ತ ಅಲೆಗೆ ಪಿಲಿ ನಲಿಪಂದೆ ದಾನೆ ಎಲ್ಲ ಕಾಂಡ ಎನ್ನ ಮಗನ ತಿಗಲೆಡಿ ನಲಿಪಂದೆ ದಾನೆ ಬನು. ಹೌದಾ ಎಂಚ ಐನೆ ದುಂಬದ ಕಾಣ ಮತ್ತೆ ಎಂಚ ಗೊತ್ತುಂಡಿ ತುಲೆ ಪೊಣ್ಣ ಕೊಡಿದಾಗ ಖರ್ಚು ಮಲ್ಪೇರೆ ಆನ ಕೊಡಿದೆ ದಿಬ್ಬನ ದೂರ ಬತ್ತನ ದಿಬ್ಬನದ ಅರ್ಧ ಆಚೆ ಖರ್ಚು ಪೊಣ್ಣ ಕೊಡಿದಾಗ ಕೊರಡು ಬೊಕ ಒಣಸದ ಅರ್ಧ ಆಚೆ ಖರ್ಚು ಪೊಣ್ಣ ಕೊಡಿದಾಗ ಕೊರಡು ಇತ್ತೆಂಚನ ಇತ್ತ ದಾನ ಧ್ಯಾನದ ಪೊದುಂಕುಲು ತಿಲ್ಲ ಮಲ್ಲೆದ್ದಿ ಸೊಸೈಡ್ 5 ಲಕ್ಷ ಸಾಲ ಮಲ್ತದಲ್ಲ ಗುದ್ದಬ್ಬಿ ಮದಿಮೆದ ದುಮ್ನಾನಿ ಎಂಚಿನ ಕುತ್ತಿನ dim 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 ಅಯ್ಯೋ ದೇವರೇ ಇಂಡಿಯಾನ ದಿಬ್ಬನ ಬಿದ್ದನ್ನಗ ಬರಿತೇ ತಿಗಳೆ ಬೆಣದಾನ ಇಲ್ಲಿತ್ತಿನ ಪುನಃ ಬಿದ್ದಾಡು ಆ ನಮ್ಮನೆ ಮದಿರಂಗಿ ಗೌಜಿ ಮತ ಬೋಡ ಏತಾನ್ ಬಂಡಾನ್ ಪೇರಿ ಗುರಿಕಾರತೆ ಬತ್ತು ನಿಂಗದು ಒಪ್ಪನ ಬೇಲೆ ನಿಕ್ಕದ ಏನು ಸತ್ಯ ಪನ್ಪೆ ಯಜಮಾನ್ರೆ ಯಾನಿ ಎನ್ನ ಇಲ್ಲದ ಮಂಡೆ ಚೊಡೆ ಪಾತಿರ್ ನನ್ನ ದೇದೇರ್ನ ಜಂದನ್ನ ಬುಲೆದ ಗರ್ಗಯತೆ ನನ್ನೆಲ್ಲ ಮದಿಜ್ಞಾನ ಪುಣಂಜಿ ಸಾವು ಎಂಕಾತಿ ಜತಿ ಆತಿ ಚಿನ್ ತುಂಡು ಅಲ್ಪ ತುಂಡು ಅಂಚಿನ ಕೆಂಕಿ ಮದಿಮೆ ಆತಿ ಚಿಂಬೇರೆ ಇಂದು ಈರ್ದೊಂಜಿ ಬನ್ಪುನೆ ಈರ್ನ ಊರ್ದೊಂಜಿ ಪೊನ್ನೆ ಅವಡೊಂದು ಒಂಜಿ ಪೊನ್ನಲ ಕೈತ್ತನಲ್ಲ ಒಂಜಿತ್ತನ ಬನ್ನೆಲ್ಲ ಅವಂದ ಎಂಚೆಂಚಿನಕ್ಲೆ ಮಾತ ಮದಿಮೆ ಆಪುನು ಬೇರೆ ಎನ್ನ ಭಾವನ ಮಗ ಕೊಂಜಿ ಪೊಣ್ಣು ನಿಗಂತ ಆತನು ಆ ಆಯ್ತು ಏನ ಈ ತುದ್ದಲ್ಲೇ ತುಳು ಲೆಕ್ಕ ಪೆಳತ್ತಾ ಲೆಕ್ಕ ಆಯಕ ಪೊಣ್ಣು ನಿಗಂತ ಆತನು ಎಂಕ್ ಪೊಣ್ಣು ಈತ್ ಪೊರ್ಲುದೊಂಜಿ ಜವನಿ ಏತ ಅನ್ಪುನೆ ಪೊಣ್ಣುಲು ಇದ್ದ ಉಲ್ಲ ಪೊಣ್ಣುಲು ಇದ್ದಿನ ಬನ್ಪುನಾತಿ ನಂಕು ಅರ್ಪುನ ಪೊಣ್ಣುಲು ಅಂಜಲಜ್ಜ ಇತ್ತ ತೂತಾರೇನು ಇಂದೇ ಅಡಿಗೆ ದಕ್ಲೆಗೆ ಪೊಣ್ಣು ತಿಪ್ಪುಜಿ ಪೂಜೆ ದಕ್ಲೆಗೆ ಪೊಣ್ಣು ತಿಪ್ಪುಜಿ ಆಟ ದಕ್ಲೆಗೆ ಪೊಣ್ಣು ತಿಪ್ಪುಜಿ ತೋಟ ದಕ್ಲೆಗೆ ಪೊಣ್ಣು ತಿಪ್ಪುಜಿ ಅಂಚ ಒಲ್ಲ ಪೊಣ್ಣುಂಡು ಬಂಟದೊಂಜಿ ಜಾತಕ ಬತ್ತೊಂಬತ್ತು ಕೇನ್ಗನ ಕೆಲವು ಪೊಣ್ಣುಳ್ನ ಒಂಜಿ ಅಹಂಕಾರ ತೋಡುತ್ತೆ ಬಂಜಿ ಮಲ್ಲೆ ಪೆರೆಲಿ ಗಂಗಾಸರ ಬರ್ತಿ ಬಂಜಿ ಉಳೈ ಹೋಯ್ತದ ಪೆರೆಲಿ ಸೀಕದಾಯಿ ಮಂಡ್ಯದ ಕುಜಲ್ ಕೋದ ಪೆರೆಲಿ ದೊಂಬುಡು ಬೆಂಕಿ ಉದ್ದ ಪೆರೆಲಿ ಕುದ್ಯ ಪೆರೆಲಿ ಮುಖ ಮುಕ್ಲೆಗೋಳು ಕಾರ್ಲಾಡಿ ಕೆತ್ತೆರ ಆಡ್ನ ಕಡಿಪಿಯಲ್ಲಿ ಗೆತ್ತು ನಾಕಲ್ದ ಅವೇ ಅವು ನಮ್ಮ ಪೊಣ್ಣು ಕೇಳಂಕೊಂಡ ಅಕ್ಲಿಗೆ ಏನೆಲ್ಲ ಪ್ರೀತಿ ಮಲ್ತಿ ಬಲಿಪುಜೇರ ಏರ್ಲ ಆಪುಂಡು ಇಂದೇ ಬಜ್ಜೆಗಾಲು ಎಲ್ಲ ಆಪುಂಡು ಕೆತ್ತಗಾಲು ಎಲ್ಲ ಆಪುಂಡು ಕೆರ್ನ ಎಲ್ಲ ಆಪುಂಡು ಕುರ್ಚಿಯಲ್ಲಿ ಎಲ್ಲ ಆಪುಂಡು ನಾ ಪಂಪ ಆಪುಂಡು ಎಂಕ್ಲೆಗ್ ಪೊಣ್ಣು ತಿಪ್ಪುಜಿ ಬೇಜಾರಾಪುಂಡು ಗೊತ್ತುಂಡಿ. ನನ ನನಕ್ಕೆ ಪೊಣ್ಣೆ ಅವಡಂದಿದ್ದಿ. ದಾಯ್ತ ನನಗೆ ಪೊಣ್ಣನ ಚಿತ್ರಲ ಒಂಜಿ ಕಡೆ ಒಂಜಿ ತಾಲಿ ಕಟ್ಟುಗಂದು ನಿಗಾಂಟು ಮಾಡ್ತದೆ. ಅತ್ತ. ಅಂದು. ಅವು ಅವ. ಓ. ಕುಂಟದಂಗಡಿ ಗೊತ್ತಾವೆ. ಕುಂಟದಂಗಟ್ಟು ಅವನ ಪೆದ್ಪುಂಡ. ಅವು ಗೊತ್ತು. ಅಂಚಿನಾಂಡ ಅವು ಪೆದ್ಪುಣ ಅಂಚಿನ ಎತ್ತು ಮಂಡ್ಯ ಸಾಯ್ತೊಂಬಿಲ್ಲ ಅದು ಮರಳು ಅತ್ತೇರನಿಲ್ಲ. ಇತ್ತೆ ಭಾವನಾಡೆ ಬಿದಾಡ್ನೆ. ఆయన ಮಗಕ್ಕೆ ನಿಗಂಟನ ಕೊಲ್ಲ ವಾಯ್ದಾನ್ ನಾನು ಎಂಕೊಂಜಿ ತಿಕ್ಕೊಂಡ ಬರ್ತೆ ದಣ. ಸತ್ಯದ ಸಾಗರ ಬಂದರು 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 ಓಟೆ ವಿಲಾಸ ತತ್ತದ ಮಿನಿ ಬತ್ತಿನ ದಯೆ. ಎಂಚಿನ? ಬರಂಜೆ ಅಮಚರಡು ಬರಡು ಬಾವೆ ಬರಡು ಮಂಜೆ ಎಂಗೇನೆ ಬತ್ತೆ ಬಲ್ಲ ಕಾಂಡಿ. ಅಂದಿಯ ಓ ಬಾವ. ಓ. ಎನ್ನ ಮಗಕ್ಕೆ ಕಾಲ ಬತ್ತನತ್ತ ಬಾವ. ರಾಮದೇವರೇ ಮುರಾಣಿ ಬಂಡ ಮರೆ ಕೋಪಿಗಾಲకు ನೀರು ಬಿಡಿಯರಂಜಿ ಪುಟ್ಟೊಂದು ಇತ್ತ ಯಾಕೆ ನಮ್ಮನ್ನೇ ನೀರು ಬಿಡುಪನಾಡೆ ಬಿಟ್ಟೆ ನಾ ಕಾಲ ಹತ್ತನಿಗೆ. ಕಾಲ ಬತ್ತನ ನನ್ನ ಸೈಪೆಂದ ಹತ್ತುವನ್ಯಾನೆ. ದಾನೇ. ಎನ್ನ ಮಗಕ್ಕೆ ಪ್ರಾಯ ಅಂಡತ್ತ. ಅಂದಿ. ಆಗೊಂಜಿ ಮದಿಮೆ ಮಲ್ಪೊಡುದು ಬಿದಾಡ್ತನಿ. ಅಂದ. ಐಕ್ ನಿಕ್ಯಾನ ಪಂಡದು ಗಡ. ಇತ್ತೆ ಒಳ್ಳೆ ಮಗೆ. ಮಗನ್ ಲೆಪ್ಪೆದುಲ. ಲೆಪ್ಪು, ಲೆಪ್ಪು. ಬಾಲೆ ಬಚ್ಚು.